ಎಂಕ್ಲೆಗ್ ಟೈಮ್ ಇಜ್ಜಿ. ಸೊ ಫುಲ್ ಕತ್ತಲಂಡ್ ಗೈಸ್, ಫುಲ್ ಕತ್ತಲಂಡ್. ಶಿವನ ಪ್ರೀ ವೆಡ್ಡಿಂಗ್ ಇಡೇ కదా. ಸೂಪರ್ ಲೊಕೇಶನ್. ಪ್ರೀ ವೆಡ್ಡಿಂಗ್ ಅಲ್ಲ. ಜನ್ಮಕಾಲ ಮರೆ ಧರ್ಮ ಮಾರೆ. ಸೂಪರ್. ಭಯಂಕರ ಮಲ್ಲ ಅಪ್ಪು ಮಾತ್ರ ಒಂದು ಎಕಡೆ ಜವನೇರು ಪಂಡೇರು ಬರ್ತೀರ ಬರ ಉಂಡು ಗುರುಚಿ. ಶಶಿ ಎಂಚ ಉಂಡು ಅಪ್ಪು? ಗೈಸ್, ಫಾಲ್ಸ್ ಸೌಂಡ್ ಎಡ್ಡೆಕ್ಕೇನೊಂದು ಕೈತಲ್ಲಿ ಉಂಡು ನಾಪುಂಡು ಅಲ್ಲ ಪೋಯಿನಾತ್ ಎತ್ತೊಂದಿಜ್ಜಿ. ಶಶಿ ಬನ್ಲೇಕ ವೀಡಿಯೋ ತೀಯರ್ ಬಾರಿ ಸುಲಭ ಅಂಡ ರೀಚ್ ಆತು ವೀಡಿಯೋ ಫೈನಲ್ ಆತ್ ಪಾಡ್ನೋ ಭಾರಿ ಕಷ್ಟ. ಸೊ ನೆಕ್ ಒಂಜಿ ಲೈಕ್ ಆವಡೆ. ತಿರ್ತದಾತು ಬಂಗೈಜಿ. ಗೈಡ್ ಒಲ್ಲೇರು, ಪಿರಾಡುಲ್ಲೇರು. ಗೈಸ್, ನಾಲ ಪೋಡು ಎತ್ತರ ಹೂ ಅಂಚಿದಾನಕ್ಕೆ ಏನೊಂದುಂಡು. ಸೊ ಪೋಯಿ ಕಾರ್ಡ್ ಅಂತೂ ಉಂಬುರ್ದ ಸಾರೆ ಮಲೆ. ಚೂರು ಬೇಗ ಬೈ ಫೈರ್ ಆಫ್ ಜಂಚ ಈ ಟ್ರಕ್ಕಿಂಗ್. ಗೈಸ್, ಬರ್ಸ ಚೂರು ಜಾಸ್ತಿ ಏನಿರ್ತದೆ, ಉಂಬುರದ ಸಂಖ್ಯೆ ಜಾಸ್ತಿ ಆದಂತ ತೋಜುಂಡು. ಫುಲ್ ಪಿಜಿಂದ ಲೆಕ್ಕ ಉಂಬುರುಲ್ಲ. ಇನ್ನಂತೂ ಇಡೀ ಉಂಬುರೆ ದಿಂಜಿತುಂಡು. ಶಿವಲ ಕುಲ್ಲುದೇರು ಅಲ್ಪನೆ ಕುಲು ಅನ್ಕ ಮುಲ್ಪ ಉಂಬುರು ಇಪ್ಪ ಉಂಬುರು. ಪುಟ್ಟು ಬರ್ತೇನೆ, ಪುಟ್ಟು ఉంದಲ್ಲಿ ಬಲ್ತವರು ಬೆಟ್ಟದಲ್ಲಿ. ಶಿವಗುದಾದ ರುದ್ರಾಕ್ಷಿ ಕಾಯಿಲೆ ಕದಿಕ್ಕನಿಗೆ ತೂಪಲೆ ಜನಕ್ಲೆ ಅರ್ಧ ರುದ್ರಾಕ್ಷಿ. ಮೆಲ್ಲೆ ಅಂಚೇನುಂಡದು. ಅಂದ ದಾದ ಕಾಯಿಂದ ಗೊತ್ತಿತ್ತು ನಂಗೆ ಬನ್ನಿ ರುದ್ರಾಕ್ಷಿ ಕಾಯಿಲೆ ಕೊಂಡು. ಕಮೆಂಟ್ ಮನ್ಪ್ಲೆ ಗಾಯ್ಸ್, ದಾದ ಕಾಯಿಂದ. ಹಾಂ, ಹೋಲಾನ ಕುಲ್ಲು ಕಂದ ಮನ ಶಶಿ. ನಾಲ ಒಂಜಿ ಗಂಟೆ ಉಂಡಿಗೆ. ಸೊ ಗೈಸ್, ನಾಲ್ ಒಂಜಿ ಗಂಟೆ ಜರ್ನಿ ಉಂಡು. ಓಹ್, ಇತ್ತನೆ ಫ್ಯಾಟ್ ಆದ. ಅಯ್ಯಯ್ಯೋ, ಫುಡ್ ಲಾತ ಬಂದೆ ಭಾರಿ ಕಷ್ಟ ಆದ. ಓಲಾ ಒಂದು ಜಾಕೆಟ್ ಫುಡ್ ಮಾಲ್ಪಡ ಆಪಣ ತೋಜು. ಈಗಲೂ ಬನ್ನಾಗ ಫುಡ್ ಮಾತ್ರ ಪತ್ತೊಲ್ನೆ. ಫುಡ್ ಇಜ್ಜಂತೆ ಬರೋಚಿದೆ ಬಂಡ ಮಿತ್ತಿ ಎತ್ತನಾಗ ಆತ ಒಂಜಿ ವೀಕ್ನೆಸ್, ಟೈರ್ಡ್ನೆಸ್ ಆಪುಂಡು. ಪಾತೆರ್ರ ಬಂಗ ಒಂದೊಂದು. ಸೊ ಫುಡ್ ಮಸ್ಟ್. ಓಕೆ, ಚೂರು ರೆಸ್ಟ್ ರೆಸ್ಟ್ ಮಲ್ತೊಂದು ಪೋಲೆ, ಸೀದಾ ಬರೋಚಿ. ಬಂಗ ಮಸ್ತ್ ಅಂಚ ಬರ್ಸ ಬತ್ತಲೆಕ್ಕ ತೋಜುನು ಪಂಚ ಒಂದೊಂದು. ಸೊ ಕಾಡಾಯನ ಗೊತ್ತಾ ಒಂದಿಜ್ಜಿ. ಇನ್ನೊಂದು ಜನ ಮಿಸ್ ಆಂಡ್ ಎಂಕ್ಲೊಟ್ಟಿಗೆ ಪಾಪ ಬಂತು. ಆ ರೀತಿ ಇರ್ನಂಡ ಎಡ್ಡೆ ಎಂಜಾಯ್ ಆಯ್ತು. ಗೈಸ್, ಬರ್ಸ ಬರ್ತದೆ. ಕುಲ್ಯರೆಡ್ಡೆ ಜಾಗೆ ತಾನು ರೆಸ್ಟ್. ಉಂಬೂರು ಮರಟ್ಲು ಉಂಡು. ಪಚ್ಚನಗಳು ಬಾಕಿ. ಉಂದು ಫಾಲ್ಸ್. ಅವಿ. ಅತ್ತು ಉಂದುವೇನೆ ಎಂಡ್ ಕೊಡಿಕ್ ನಾಲ ಪಾರುಂಡ ಆರು ಒಂತೆ ಬನ್ನ ಖುಷಿ ಅವನ ಶಿವ. ತಿರ್ತುಂದೇನಾ? ನಮ್ಮ ಐಕಾಡ್ ಬರ್ತೀನಿ. ಅಂದ ತಿರ್ತು ನೀವು ಪೂರ್ಣ ಮೂಲೆನಾ? ಅವು ಮಿತ್ತು ಬೋರ್ಡು. ನಾನು ಮಿತ್ತು ಬೋಡು. ಐದು ಐದು ಮಿತ್ತು ಬಾಯರ್ ಉಂಟು. ಆಯ್ತು, ಸ್ಟಾಪ್. ಮಿತ್ತು ಬೋರ್ನ. ಆವತ್ತು ಶಶಿ. They trekking organiser ಇರು. ಈರು ನಾನು ಯಾವ ನಂದು ಕಾರು ಬತ್ತು ನಾನು. ಕುಮಾರ. ಟಾಪ್ ಎಂಡ್ ಬೋಡು, ಕುಮಾರ ಪರ್ವತ ಬೋಡು. ಅವು ನೇರದಲ್ಲ ಒಂತೆಗೆ ಪೋಯ್ಚಾರ ನೀ ಉಂತು ನಾನು ಉಂಬು. ಅಂದ್ಯ ಸಾ. ಜಿಂಗ್ ಜಿಂಗ್ ಬಂದು ನಾನು పోయి ఇంకో పలావ్ తినండి డాక్టర్. ಇರ ಕಾರು ತುಚ್ಚ ಉಂಡ ಶಿವು. ಎಡ್ಡೆ ಫಾಲ್ಸ್ ಉಂಡು ಮೂಲಂಜಿ ಎಲ್ಯ ಎಲ್ಯ ಫಾಲ್ಸ್ ಒಂದು ಸೌಂಡ್ ಭಯಂಕರ ಉಂಟು. ತೂಕ ನಾಲ್ನ ಫಾಲ್ಸ್ ಎಂಡಿಗೆ ನಾಲ್ನ ಪಾಯರ್ ಉಂಡು. ಒಂಜಿ ಅರ್ಧ ಗಂಟೆ ಜಾಸ್ತಿ ಇನ್ನೂ ತೋಜು. ಟಾಪ್ ಫಾಲ್ಸ್ ಬಾರ ನಾಲ್ನ ಜಾಗ ಉಂಡು ಅಂತೆ. ಓ, ಅಲ್ಪ ತೂಲೆ ಬರ್ಸ ಬರನುಂಡು. ಆಂಡ ಭೂಮಿಗೆ ಎತ್ತೊಂದಿಜ್ಜಾನ್. ಎಂಕ್ಲು ಮಿತ್ತು ಮಿತ್ತು ಪೋಯಿನಾತ್ ಮೀನು ಜಾಸ್ತಿ ಮಿತ್ತು ಪೋಯಿನಾತ್ ಬರ್ಸದ ಒಂದು ಜಾಸ್ತಿ ಇಪ್ಪುಂಡು. ಸೊ ಆ ಒಂಜಿ ಫಾಲ್ಸ್ ಏರ ಎಂಕ್ಲು ಪೋವೊಂದುಲ್ಲ ಜನ ತಿರ್ತಿರ. ಎಂಕ್ಲು ಫುಡ್ ಪೂರ ಮಲ್ಪೈತೆ. ಈ ಫಾಲ್ಸ್ ತೋಡುನ ಎಂಕ್ಲು ಮಿತ್ತು ಬತ್ತೀನಿ ಎಂಕ್ಲು ಮಾತೆಲ್ಲ ಅಂಚ ಭಾರಿ ಹಠಟುಲ್ಲ ಒಂಜಿ ತೂದೆ ಬುಡೋಡುಂದು. ಎಡ್ಡೆ ಫಾಲ್ಸ್ ಮಾತ್ರ ಬಂಡಾಜೆ ಫಾಲ್ಸ್ ಬಂಡ ಯೂಟ್ಯೂಬ್ ಆತು ಗೂಗಲ್ ಪಾಂಡ ತಿಕ್ಕುನು. ಸೊ ಇನಿ ನಿಕ್ಲೆಗ್ ಈ ವಿಡಿಯೋಡು ತೂಪಾಯರ ಪ್ರಯತ್ನ ಬರೋದಿಲ್ಲ. ಬಂಜಿಡ್ ದಾಲಜಿ ಕಾಂಡೆ ತಿಂದು ನಾವು ಓಡೆ ಪೋಣದಿಜ್ಜಿ. ಒಂಜಿ ರಡ್ಡು ಬನ್ಸಿಂದೆ ದೇವರೇ ಗತಿ. ಶಿವ ಪೋಂದುಲ್ಲೇರು ಪಾಪ. ಗೋಲ್ ಅಚೀವ್ ನಾವು ಆಚಿರ್ ಬರ್ತುಂಡು. ವಾ, ಒಂಚಿ ಎಡ್ಡೆ ಫಾಲ್ಸ್ ಉಂಡು. ಆಡೆ ಪೋಪುನಾತ್ ಎಂಕ್ಲೆಗ್ ಫಾಲ್ಸ್ ಆತು ಒಂಜಿ ನದಿತ ಲೆಕ್ಕ ಪೋಂದು ಕಲ್ಲು ಆಡೆ ಪೋಪುನಾತ ಎಂಕ್ಲೆಗಿತ್ತೆ ಟೈಮ್ ಇಜ್ಜಿ. ಸೊ ಫುಲ್ ಕತ್ತಲಂಡ್ ಗೈಸ್, ಫುಲ್ ಕತ್ತಲಂಡ್. ಎಂಕ್ಲು ಮಾತ ಬತ್ತ ಒಟ್ಟಿಗೆ ಸೇರೊಂದಿಲ್ಲ, ಕೈತಲ್ ಕೈತಲ್ ಫಾಸ್ಟ್ ಬರ್ತೀರಿ. ಗಂಟೆ ಆಜಾವ ಅಂಚಂತ ತೋಜುನು ಫುಲ್ ಕತ್ತಲೆ. ಕಾರು ಫುಲ್ಲು ತುಚ್ಚೊಂದುಂಡು ಅದ ಶಿವ. ಇತ್ತೆ ಪೋತು ಫಸ್ಟ್ ಪೆಜುನ್ನೇ ಕಾರ್ನು ಕಾಡಿತ್ತಿನ ಉಂಬುರ್ನು ಪೂರ ಪೆಜುಡು. ಬರ್ಸ ಬರಂದುಂಡು ಈ ಮರ ಪೂರ ಎತ್ತಿನಿರ್ತಾತ. ಬರ್ಸದ ಪನಿ ಜಾಸ್ತಿ ನೆಲಕ್ಕೆ ಬುರೊಂದಿಜ್ಜಿ ಪೋಯ್. ಹಾಂ ಬೊಬ್ಬೆ ಕೂ ಸಂತು ಬೊಬ್ಬೆ ನಾನು ಸಂತು ಬೊಬ್ಬೆ ನಾನು ಅದ. ಸೊ ಕೈ ಸ್ವಲ್ಪ ತೂಲೆ ಕೆಲವು ಡೆಡ್ಡೆ ವ್ಯೂ ಉಂಡು. ಆಡಿತ್ತೆ ಫೈರ್ ಆಪು ಚಿಕ್ಕ ಬಣ್ಣ ಮೀನು ಪೋಯಿ. ಸೊ ಇತ್ತೆ ಇಂಚಿ ಪೋಪುನೆ ಕಾರ್ ಪೂರ ಇತ್ತು ಇತ್ತೊಂದು ಸುರಾಂಡ್ ಒಯ್ಪೆರ ಪೋಯ್. ಇದು ಪೂರ ಅಂಚಿಲ್ಲು. ಸೊ ಗೈಸ್ ಒನಸು ಅಂತಾರೆ ಬಿದ್ದಾಡಿ ಇಂಕ್ಲು ಒನಸು ಮೂಲಂಜಿ ಮಾಲ್ತು ಪೋಯಿಂದು ಎಡ್ಡೆ ಬಡಾತನ ಬರ್ಸಲ ಬರೋದು ಹೆವಿ. ಸೊ ಜಾಗೆಲ್ಲ ಎಡ್ಡೆ ಉಂಡು. ಅಂಡ ಉಂಬುರ್ದ ಕಾಟಡಿ ಏರೆಗ್ಲ ಹೆವಿ ಉಂಬುರುಂಡು. ಬತ್ತೇರು ಮುಗುರು ಪೂರ ಕಾರ್ ಇತ್ತೆ ಆಡೋಡವು ಆ ತುಂಬುರುಲ್ಲ ವೆಜ್ಜಿನ್ಲ ತಿಕ್ಕಾನ್. ಲೊಕೇಶನ್ ಎಡ್ಡೆ ಲೊಕೇಶನ್ ಇತ್ತು. ಮುಲ್ಪನಿ ಫುಡ್ ಮಲ್ಪನ ಪ್ಲ್ಯಾನ್ ಉಂಡಿತ್ತೆ ಅದಾಜಿ ಫುಡ್ ಮೂಲೆ ಅಂತ ಮುಲ್ಪನಿ ಫುಡ್ ಅಂಪು కదా. ಸೊ ಇತ್ತೆ ಎಂಕ್ಲಿತ್ತೆ ವನಸುಗು ಇದೆ ಬೈದ ವನಸು ಮೂಲು ಎನ್ನ mobile charge hotel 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 ಏ ಶಿವ ಇಂದೆ ಸಸಿ ಪಾಪ ಕುಲೋಂದೇರು ಆಯ್ತು ವನಸು ಮಾಲ್ದು ಎಂಕ್ಲಿತ್ತೆ ಪಿತರ್ನ ಪ್ಲ್ಯಾನ್ ಉಲ್ಲ ನಾಲ್ ಪಾರ ಮಿತ್ತಂಚಿ ಬೋರುಂಡು. ಶಿವನ ಪ್ರೀ ವೆಡ್ಡಿಂಗ್ ಇಡೆ కదా. ಸೂಪರ್ ಲೊಕೇಶನ್. ಪ್ರೀ ವೆಡ್ಡಿಂಗ್ ಅಂತ ರಡ್ಡಿ ಜನ ತುಂಬಡವು. ಸೊ ವನಸು ಪೂರ ಐತೆ ಮಾಲ್ಪೆ ರೆಡಿ ಆದ. ದೂರ ಉಂಬುರು ಬಾರ್ದಿಲ್ಲ. ಉಂಬುರು ಬನ್ನಾಗ ಇಂಚ ಬರೋದು ಪತ್ತೊಂದು ಬತ್ತು ನಡ ತಿನ್ನೋಲಿ ಅದೇ ಎಸ್ ಅದ ಸರ್. ಇಂಚ ಪೂರ ಐಟಮ್ ಆಯ್ನಾತ್ ಪಾಲೆತ ಇಂಚಿನ ಪೂರ ಪತ್ತೊಂದು ಪ್ಲಾಸ್ಟಿಕ್ ಹೋಗ್ಲ ದಕ್ಕೊರ್ಚಿ ಈ ಸರ ಹಾಲು ಮಾತೊನೊರ್ಚಿ. ನಮಕ್ಕೊಂಜಿ ಪ್ರಕೃತಿ ಈತು ಪೂರ ಒಂಜಿ ಅವಕಾಶ ಕೊಡ್ತುನು ಐನ್ ಒರಿಪಾವಡ್ ನಮ. ಸೊ ಇಂಚ ಇರ್ತಾತು ಹೆಂಗೆ ಒನ್ಸ್ ಮಲ್ಪ ಒನ್ಸ್ ಮಾಲ್ತಿ ಬುಕ್ಕ ಬುಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಲ್ಪುಗ. ಒನ್ಸ್ ಪೂರ ಆದಿತ್ತೆ ಎಂಕ್ ಪಿದಾಡೊಂದು ಮಾತೆಲ್ಲ ಪಿದಾಡು ಬರೋದಿಲ್ಲ. ಸರಿ ನಾವು ಆಯ್ತು ನಾನು ಮಿತ್ತು ಟಾಪ್ ಆ್ಯಂಡ್ ಫಾಲ್ಸ್ ಶೂನು ದೀದು ಖಾಲಿ ಕಾಡು ಬಂದಿಲ್ಲ ನಾನಲ್ಲ ಒಂಜಿ ಸಾಧಾರಣ 1 ಅವರ್ ಉಂಡು ಅನ್ಪೇರು ತುಗ ಪೋಯ್ ಬಾರ್ದು ಬರ್ತದೆ. ಬಟ್ ಶೂ ಬಾರ್ನ ಮಿಸ್ಟಿಕ್ ಅನ್ನ ಉಂಡು ಸಾಕ್ಸ್ ರೆಕ್ಕ ಪೂರ ಪೋದು ರಾಸಿ ರಾಸಿ ಉಂಬುರು ಕುಲೋಯ್ತ ಅಂಚೈತೆ ಶೂ ಅಲ್ಪನೆ ಇದು ಖಾಲಿ ಕಾಡು ನಡ್ಕೊಂಡಲ್ಲ ಅಡ್ಡದಿಡ್ಡಿ ಮರ ಪೂರ ಫುಲ್ಲ ಬೂರ್ದು ಫೋನ್ ನನ್ನ ಬಾರಿ ರಿಸ್ಕ್. ಮುಲ್ ಡವ್ ಫುಲ್ ಬಾರಿ ಜರಿತದ ಅದು ಗೊತ್ತುಜಿ ಭಯಂಕರ ಏರಿಯಾ ಬೊಬ್ಬೆ ಆಡ್ ನಾವು ಏರಿಯಾ ನಾಳೆ ನಾಳೆ ಅಂದು ಹಾಂ ಮಜಿಗಾರಡು ನಡಪೆರ ನಾನೇ ಜಾರ್ನ ಗ್ರಿಪ್ ಇಜ್ಜಿ. ಇದು ಗಟ್ಟಿ ಮರ ಬತ್ತವನೆ ಅದು ಜಾರ್ನ ಕೊಡೋದು. ಅಂದು ಅವು ಬಜ್ಜೆ ಬಜ್ಜೆ ಬಾತ ಬಜ್ಜೆ ನೈಸ್ ಉಪ್ಪುನು. ಸೊ ಗೈಸ್ ಒಂಜಿ ಸೈ ಫೈನಲಿ ಚೂರು ಎತ್ತಿ ಅಂತ ಹೋಜುನು ಉಂದುವೇನಾ ತುಪ್ಪೋಡು. ಹಾಂ ಉಂದುವೇನಾ ಉಂದುವೇನಾ ಶಿವು ಎಂಕ್ಲೊಂಜಿ ಒಂಜಿ ಫಾಲ್ಸ್ ನೆಟ್ಟೆ ಫಾರೆಗೆ ನಾನು ಇಂಚ ಪೋಪುನ ಎಂಕ್ಲ ಗೊತ್ತಿದ್ದಿ ಕಾರಿ ಕಾಟ್ಲ ಬೈದ ಶಿವನ ಕಾಡೂರ ನೆತ್ತಿರಾತು ಮೂಲೆಗೆ. ಲಾಂಗ್ ಬಂದಾದ ಕಾಲೇಜಿ ಎನ್ನುಂಡು ಒಂದು ಮೈ ನೀರೇಗಿ ಬಾರಿ ರಿಸ್ಕ್ ಪೋವೊಂದುಲ್ಲ ಮೂಲು. ಏ ಪೋಯ್ ಬರ ಬುಲ್ತಿರ್ದೇಗೆ. ಇದೇ ಗೈಸ್ ಕೈ ತೊಂದುಂಬುರು ಕರ್ಮದ ಮೆಲ್ಲ ಜಾಗ್ರತೆ ಅವಡು ಪೋಂಡ ಸೀದಾ ಪೋವಾರು. ಎಸ್ ಪೂರ ಪಾಸಿಂಗ್ ಆವೊಂದುಲ್ಲೆ. ಅವು ಕಣ್ಣು ತೂನಾಗ ಕಣ್ಣಿಗೆ ಬಿರೋ ಬಿರೋ ಹೋಗ್ಲಿಕ್ಕೆ ಅವನು. ಎಸ್, ಪಾಲನ್ ದಾಟ್ರ ಬತ್ತ ನಾನೈತೆ ನೆಕ್ಸ್ಟ್ ಮುಲ್ಪ ಪಾಯರಾಗೆ. ಈ ಜಾಕೆಟ್ ಪೂರ ಪಾಯರುಂಡು. ಭಾರಿ ರಿಸ್ಕ್ ಉಂಡು ಮಾತ್ರ, ಎಡ್ಡೆ ರಿಸ್ಕ್ ಉಂಡು. ಜಾಕೆಟ್ ತೋಟ ಬಂದಾಗ ಪೂರ ಏರೊಂದು ಪರಿಚಯ ಇತ್ತು ಮುಲ್ಪದ ಲೋಕಲ್ ಇತ್ತು ಬಲ್ಲಿ ಈಚೆನ ಬರೋಜಿ ಬಂದ ಮುಲ್ಪ ಡೇಂಜರ್ ಜಾರ್ನು ಮಾತ್ರ, ಮಸ್ತ್ ಜಾರ್ನು. ಅದ ಶಿವ ರಿಸ್ಕ್ ಉಂಡಾತ ಮಲ್ಲ ಗೊತ್ತಿತ್ರಾಗ್ಲು ಬರೋಡು. ಎಸ್, ಮುಗುಳು ಪೂರ ಗೈಸ್ನಾಗ ಬರ್ತೀರಿ. ಅವು ನೀರು ಬೋದು ಬೋದು. ಅಲ್ಲೇ ಬಲೆ ಮಲೆ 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 ಶಶಿ ಕುತ್ತು. ಪೂರ ದಾಟದು ಇಂಚಿ ಬರ್ತು. ಅದು ಮಸ್ತ್ ರಿಸ್ಕ್ ಉಂಡು. ಪೂರ ಕಲ್ಲು ಪೂರ ಫಾಮ ಜಾತು. ಎಂಕು ಶೂ ಪಾಡಂದೆ ಚೂರು ಗ್ರಿಪ್ಲ ಕಮ್ಮಿ ಉಂಡು. ಅತ್ತ ಶಶಿ ಶೂ ಬೋಡಿತ್ತು ಅನ್ಪೀರು ಖಾಲಿ ಕಾರ್ಡ್ ಒಂಚೂರು ಇಜ್ಜದ ಈರು ಪಾರ್ತಾರ ಅಂಚೆ ಈರು ಪಾ ಸ್ನೆಟ್ ಇಂಚ ಪೋಡು ಎಲೆ ಬಂಡೆಡ್ ಐತು ಪೂರ ಪೋಡು. ಪೊಯ್ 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 ಇದು ಕೋಟೆ ತೆತ್ತಾರ. ಎಸ್, ಮಲ್ಲ ಅಪ್ಪು ನನ್ನ ಬತ್ತೋಡು ಮೂದಲ ಬತ್ತೊಂದರದ ಮೂ ಶಿವನ ಕಾರಾಡಿಗೆ ಬರ್ತದೆ. ಸೊ ಪೋಂದಿಲ್ಲ ಎಂಕ್ಲಿ ಅವ್ರು ಗೈಡ್ ಪೋಯರು. ನಾನು ಎಂಕಲ ಬೋಡು ಮಾತ ಮೂಲು ಸ್ಟೇ ದಯ ಬಂಡ ನಮ್ಮ ಶಿವಣ್ಣನ ಮಸಲ್ಸ್ ಆಡೆ ಕೊಂಚ ಸ್ಕ್ರಾಚ್ ದಾದಾ ಫಾಲೋವರ್ಸ್ ಕಮ್ಮಿ ಆಪೇರ ಪೊಣ್ಣು ಬರ್ರೆ. ಇಲ್ಲ, ನಾನು ಓಡಿಲ್ಲ ಪಾಯರ ಬಿಡಿ. ಅವತ್ತು ಅವತ್ತು ಮೂಲು ಇರಿ ಝೂಮಿಂಗ್ ಹೋಲಲ್ಲ ಆತೀರಿ. ಭಾರಿ ಕಲ್ತಾರದ ಅನ್ಸುತ್ತೆ ಸಂತುಲ್ಲಿರಲ್ಲೇ ಸನ್ ಪಚ್ಚು ಪಚ್ಚು ಏರ್ ರಜೆ ಮಾಲ್ತಿಲ್ಲ ಬೇರೆ ರಜೆ ಅಲ್ಪುಜರಿ ಎಲ್ಲ ತೂವಲಿ ಕಾಂಡೆ ತುಕ ಮೋಹನ್ ಮೈನ್ ಬೇಲೆದ ಬೇಲೆ. ಹಾಂ, ಸೊ ಕೂಡ ಪಿದಾಡಿ ಎಂಗ್ಲಿ ಪೋಂದುಲ್ಲ ಫುಲ್ ಟ್ರೆಕ್ಕಿಂಗ್. ಕೊಯ್ ಮಾರ್ಗದರ್ಶಿ ಅವರು ಮುಂದೆ ಹೋಗಲಿ. ಓಹೋ, ನಾನೇ ಪುನಃ ತೀಯರ ವೀಡಿಯೋ ವ್ಯೂಸ್ ಪೂರ ಎಡ್ಡೆ. ನಾನೊಂದು ತೀಯರ ದಿಕ್ಕೊಂದು ಆಪುನು ಅರ್ನ ಕಾಡು ಪೂರ ಉಂಬೂರು ಕುಳ್ಳುದು. ಬಲೆ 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 ಸೀದಾ ಬಲೆ ಸೀದಾ ಬಲೆ. ಶಿವ ವರ್ಸಿಲ್ ನೆಪ್ಪುಗನ ವರ್ಸಿಲ್ ಟೀಮ್ ವರಿ ತಿರ್ತೆ ಕುಳ್ತೀರಿ ಕರ್ ತಿರ್ತು ಕುಲ್ಲದ ಬತ್ತ ಆರ್ಮಿನಿ ಬರ್ತೇವರಂಡ ಡೆಫಿನೆಟ್ಲಿ ಮಿತ್ತು ಬರ್ತದಾರೆ, ಖಂಡಿತ ಬರ್ತದಾರೆ. ಅಲ್ಪ ತೋಜಿ ಉಂಡು ಎತ್ತೊಂದು ಬತ್ತ ನಾನು ತೋಜಿಂಡು ದಾಸ್ ಅಂತೂ ಜನ್ಮಕಾಲ ಟ್ರಕ್ಕಿಂಗ್ ಟ್ರಕ್ಕಿಂಗ್ ಸೈ ಒಂದಿತ್ತಾರಲ್ಲ ಬಲೆ ಟ್ರಕ್ಕಿಂಗ್ ಅದ ಯಾಪತ್ತುಲ್ಲ ಗ್ರೂಪ್ ಟ್ರಕ್ಕಿಂಗ್ ಬೈ ಟ್ರಕ್ಕಿಂಗ್ ಬೈ ಅನುಭವ ಅಂಡದ ಟ್ರಕ್ಕಿಂಗ್ the. So guys, ತುಲಿ ಕೂಡ ಇಂಚ ಬರ್ತಿರುಂಡು ಫುಲ್ ಟ್ರ್ಯಾಪ್ಡ್. ಎಸ್ ಬೈ ವೇಸ್ಟ್ ಅಪ್ ಉಂಡು ಎತ್ತು ಬರ್ತೋಡು ಗಾಯ್ಸ್. ಹಾ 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 ಬಲೆ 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 ಉಯ್ ಬೇನೆ ಎತ್ತುಜಿ ಪೂರ ಡೆಡ್ಲಿ ಸೀನ್ ಮಾತ್ರ. ಓ ಫಾಲ್ಸ್ ಉಪ್ಪು ನಲ್ಪ ಓ ಪೂರ ಕುಲ್ಲುದೇರು ಪಚ್ಚಿಲ ಕುಲ್ಲುದೇರು ತುಲ ಯಾನೆ ಬತ್ತೆ ಕುಡಲ್ ಹೋಗಲ ನಾನೇ ಇರಲ ಪೋಯ್ ನಾನ ನಾನ ಪೋಯರುಂಡು. ನಮ್ಮ ಡೆಸ್ಟಿನೇಷನ್ ಅಲ್ಲಿ ಎತ್ತುಜಿ ಟ್ರೆಕ್ಕಿಂಗ್ ಬಂಡ ಕಾರ್ ತುಲಿ ಫುಲ್ ಕಾರ್ ನೆತ್ತೀರಿ ಅಲ್ಪ ಬರಂದಿಲ್ಲ. ಹಾಂ, ಯಾವ ಯಾವ ಯಾವುದಾ? ಹೊರ ಎಂಟರ್ ಕೊರ್ಲೆ ಮಾರೆ, ಓ ಹೊರ ಎಂಟರ್ ಸೇವ್ ಕೊರ್ಲೆ. How ಒಂದುಲೇರು ಈಡ ಮಟ್ಟ ಬತ್ತಗೆ ನಾನ ಪೋಂದಿ ಪೆರಾಬುಜಿ ಪೋಡೆ ಎಸ್ ಪೈ ಪೋಡು ಅಂಚ ನಿಂತು ಪೋಂದಿಲ್ಲ. ಹುಯ್, ಈತಲ ಬರ್ತದೆ ಗೈಸ್. ಫೈನಲ್ ನಮ್ಮ ತೂಜಿನ ಮಜಾ ಆಪುಜಿ. ಈತ ಲಾಗ್ ಮಲ್ದೆ ಇನ್ನೊಂದು ಮಲ್ಲ ವಿಷಯನ ಭಾರಿ ಕಷ್ಟ ಉಂಡು. ಶಿವನಾಗ್ಲು ಪೂರ ಹೂವು ಅಲ್ಪ ಪೋಂದಿಲ್ಲ, ಆರಾಮ್ಸೆ ಪೋಯಿ. ವೀಡಿಯೋ ಮಾತ್ರ ಭಾರಿ ಕಷ್ಟ ಆಪುಂಡು. ಸೊ ಅದು ಪೂರ ತಿರ್ತುಲೇರು ಮಸ್ತ್. ಮುಲ್ಪೊಂಜಿ ಎಲ್ಲಿಯ ಫಾಲ್ಸ್ ಸಿಕ್ಕುಂಡು, ನೆತ್ತ ಕನೆಕ್ಟ್ ಆಡೆ ಪೋಪುನ. ಹೂವು ಅಲ್ಪೊಂಜಿ ವೈಟ್ ಲೆಕ್ಕ ತೋಜುಂಡು. ಸೊ ಎಲ್ಲ ಅಕ್ಕೋರ. ಸೊ ಟ್ರೆಕ್ಕಿಂಗ್ ಟ್ರೆಕ್ಕಿಂಗ್ ಇನಿ ಬತ್ತ ನಾವು ಚಿರು ಒಣಸು ಅಂತ ಕೂಡ ಹೆವಿ ಆಗಿ ಲೆಕ್ಕ ತೋಜು. ಪಚ್ಚಿ ರಿಟರ್ನ್ ಹೋಗ್ಬೇರಿಗೆ ಹೆವಿ ಉಂಟು ಮುಲು. ಸೊ ನಾನು ಚೂರು ಸೋನಿಗೆ ಏನು ಮಿತ್ತು ಹೋತು ವೀಡಿಯೋ ಅಂತ ಮುಲ್ಪೊಂಚೂರು ಟಯರ್ಡ್ ಅವನು. ಫೈನಲ್ ಗೈಸ್, ನಮ್ಮ ಡೆಸ್ಟಿನೇಷನ್ ಎತ್ತುಂಡು. ಓ ದೇವರೇ, ಓ ಅಪ್ಪ, ನಾನು ಹಾಕಲಿ ನಾನು ಫಿರಾಗಲೇರು. ಟ್ರೆಕ್ಕಿಂಗ್ ಹೋಗಿರತ್ತೆ ಒಂದು ಭಾರಿ ಸುಸ್ತಾಯಿನ ಪ್ಲೇಸ್. ನೈಸ್ ಲೊಕೇಶನ್, ವಾವ್. ಇವತ್ತು ಹೈಟ್ ಇಡ್ರಿ ಆಯ್ತಾ, ಹೈಟ್ ಪೋಯಿ ಅನ್ನೋಲೇರು ಪೋಯ್ಲಕ್ಕ ನಿನ್ನೆ. ಅಡೆ ನಿಂತು ಬಾರ. ಕತೆ ಮುಗಿತೀಜಿ, ಉಂಬುರ್ದು ಎತ್ತು ಅಂತ ಹೇಳಿರು. ಸೊ ಪ್ಲೇಸ್ ಪೂರ ತೂಲೆ, ಎಡ್ಡೆ ಪ್ಲೇಸ್ ಮಾತ್ರ. ವಾವ್, ಫಾಲ್ಸ್ ಉಂಡು. ಸೊ ಎಡ್ಡೆ ಪ್ಲೇಸ್ ಬ್ಯೂಟಿಫುಲ್. ಈ ನೀರನ್ನು ಪೂರ ಪರ್ನಗೊಂಡತ ಮಜಾನೆ ಬೇತೆ. ಸವಿ ಸವಿ ಆಗಿದೆ ಗೆಳೆಯರೆ, ಸವಿ ಸವಿ ಆಗಿದೆ. ವಾವ್, ಸೂಪರ್, ಬ್ಯೂಟಿಫುಲ್, ವಂಡರ್ಫುಲ್. ಓ ಮೂಲೆ ಜಪ್ಪು ಕಂಡ ಆತಂಡೆ. ಶಿವ, ರೆಸ್ಟ್ ರೆಸ್ಟ್ ಅಮ್ಮ. ಸೀರಿಯಸ್ಲಿ ನೀ ಬಚ್ಚಿ ಹೋತನ ಬತ್ತನೇಗೆ. ವಾವ್, ಸ್ವರ್ಗ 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 ಗೆಳೆಯರೆ, ಸ್ವರ್ಗ. ಸಸ್ಯ ಪುತ್ತೋರ್ ಬರ್ತಾ ಇದ್ದಾರೆ, ಬರ್ತಾ ಇದ್ದಾರೆ. ಪಾಪ ಜವನಿರು, ರಡ್ ರಡ್ ಜವನಿರು ಬಾಕೇರಿ. ನಾನ ಓ ದೇವರೇ, ಓ ಉಮ್ಮರು. ಸೊ ಗೈಸ್, ಈತ ಟಯರ್ಡ್ ಆತು ಬತ್ತದ. ಈತ ಒಂದು ಎಫರ್ಟ್ ಬಾರ್ತು ಎಂಕ್ಲು ಮಾತಾ ಬತ್ತ. ಸಬ್ಸ್ಕ್ರೈಬ್ ಅಂತೂ ಖಂಡಿತ ಸಬ್ಸ್ಕ್ರೈಬ್ ಮಾಲ್ಪಡೆ. ಅಂಚನೆ ಶೇರ್ ಲೈಕ್ಸ್ ಅಂತೂ ಖಂಡಿತ ಬೋಡು. ಏರಗಿಜ್ಜನ್ಲ ಎಂಕಂತೂ ಖಂಡಿತ ಕೊರ್ಲೆ. ಈತ ಒಂಜಿ ನಿಗ್ಲೆಗ್ ಈ ಪ್ಲೇಸ್ ವ್ಯೂಸ್ ಪೂರ ತೂಪಾಡೊಂದು ಆತು ಸುಲಭ ಇಜ್ಜಿ. ಆ ಟ್ರೆಕ್ಕಿಂಗ್ ದ ನಡುಟ್ಲೆ ಅನ್ನು ವೀಡಿಯೋ ತಂದು ಬತ್ತೆ. ಸೊ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಅಂಡ್ ಸಪೋರ್ಟ್ ಮಾಡ್ಪ್ಲೆ. ಸೂಪರ್ ಶಿವ, ಏತ್ ಹೈಟ್ ಮಾರೆ. ಓ ಬಾರಿ ಜಾಲಿ ಮಾತ್ರ ಮುಲ್ಪ. ಶಿವಪ್ಪ ಕಾಯೋ ತಂದೆ ಮುಲ್ಪಲ ಫೋನ್ ದಾದಗೆ. ವಿಡಿಯೋ ಕಾಲ್ ಮೂಲ, ವಿಡಿಯೋ ಕಾಲ್. ಓಕೆ ಪಚ್ಚು, ಓ ಎಂಚಾಪುಂಡು? ಬಚ್ಚು, ಓ ಬಚ್ಚು, ಏಯ್. ಅದೇ ಸಸಿ ಚರಣ ಐದರಲ್ಲಿ ಬರ್ತದೆ, ಐದರಲ್ಲಿ. ಆ, ಸಸಿ ಬತ್ತೀರಿ. ಸಸಿ ಎಂಚುಂಡು? ಸೂಪರಾ ಬತ್ತನೇಗೆ ಸಾರ್ತಕದ. ಫುಲ್ಲು ಫುಲ್ಲು ಫಾಗ್ ಆತು ನಿತ್ಯ ಮುಲ್ಪ. ಫುಲ್ಲು ಫಾಗ್ ಕ್ರಿಯೇಟ್ ಆವೊಂದುಂಡು. ಬಟ್ ನಿತ್ಯ ಫುಲ್ಲು ಫಾಗ್ ಆವೊಂದುಂಡು. ಔಟ್ ಒಯ್ಲ್ ನಮಕ್ ಇದೆ ಬೈದ ಶಿವ ಬತ್ತನೇಗೆ ಎಂಚಾತನ ಶಿವ ನಮಕ್. ದಾದ ಮೋಸ ಇಜ್ಜಿ. ನೆಕ್ ಲೈಕ್ ಕೊರೋಡ್ಚೆ ಬೋಡ್ಚ. ನೇಕೊಂದು ಲೈಕ್ ಕೊರೋಡಿ. ಲೈಕ್ ಕೊಡು, ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಬಿಡು. ಇಜ್ಜಿ ನಾನತ್ ಅಂದೆ ಸಾಧಾರಣ ಉಂಬುರ್ ಮಧ್ಯಾಹ್ನ ಕಾಡೆ ಕಿನಿ ಇತ್ತು. ಕಾರ್ದ ಅವಸ್ಥೆಯಲ್ಲಿ ಎನ್ನ ಕಾರ್ದ ಅವಸ್ಥೆ ಅಲ್ಲ ತುಲೆ. ಐಂತೆ ತೆಪ್ಪೊಡಾದಿ ಕುಲೊಂದು ಗಣೇಶರ ಅವತ ಆದಿ ಗಣೇಶರ್ನ ಕಾರ್ಡ್ ಒಂಜಿ ಉಂಬುರು ತುಲೆಗೆ. ಅಲ್ಲಿ ಅಲ್ಲಿ ಅವು ಅವು ಅಲ್ಪ ಒಂದು ಮಾಡ್ತಾನೆ, ಕುಟುಂಬ ಸಂಸಾರ ಮಾಡ್ತಾನೆ. ಓ ಕಲೆ. ಈ ಪಾದ ಪುಣ್ಯ ಪಾದ. ಅಮ್ಮ, ಅవి ಹೆಚ್ಚಿನಿ ದ್ರಾಕ್ಷಿ ಕೊಂಚ. ಫೈನಲಿ ವರ್ಸಿಲ್ ಈರೆಗೆ ಎಂಚಾನ್ ಬ್ರೋ, ಮುಲ್ಪ ಎಂಚಾನ್ ಫ್ರೆಶ್ ಅಪ್ ಅದು ಪೂರ ಇತ್ತೆ. ಈಡೆ ನಾವು ಎಂಕ್ಲ ಇಲ್ಲೊಂಜಿ ಮುಲು ಇಲ್ಲು ಕೊಡ್ತೀರಿ ಎಂಕ್ಲ ಇಷ್ಟೇ. ಫುಡ್ ಪಿರವ್ ಫುಲ್ ಮೌಂಟೇನ್ ವ್ಯೂ. ತೆಂಗಿನಕಾಯಿ. ಮೀನು ಫ್ರೈ ಯಾವೊಂದುಂಡು. ನೆಕ್ಸ್ಟ್ the target ಮೀನು ಫ್ರೈ. ತುಪ್ಪ ಬಾರದು ಮೀನು ಫ್ರೈ.